ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಜಾಕ್ ಎಂಜಾಯ್ ಎಂಚೋಲ್ಲರ್ ಮಾತಿರಲ್ಲ ನಿಗಲು ಹುಷಾರುಲ್ಲರನ್ನೇನುವೆ ಯಾನ್ಲ ಹುಷಾರುಲ್ಲೆ ಇನ್ನು ಯಾನ್ ಸೆಕೆಂಡ್ ಟ್ರಾವೆಲ್ ವ್ಲಾಗ್ ಪಾಡೊಂದುಲ್ಲೆ ಫಿಜಿ ಟ್ರಾವೆಲ್ ವ್ಲಾಗ್ ಕಂಟಿನ್ಯೂಯೇಷನ್ ನಿಗಲು ಏನು ರೆಗ್ಯುಲರ್ ಫಸ್ಟ್ ವಿಡಿಯೋ ಪಾಡ್ದು ಓಲ್ ಪೋಯ್ ಅಂದು ಫ್ಲೈಟ್ ಮೀನಿ ತಿಕ್ಕು ಬೋರ್ದೇನ ಅಂದು ಟೈಮ್ ತಿಕ್ಕಿದ್ಜಿ ವಿಡಿಯೋ ಎಡಿಟ್ ಮಲ್ಪರೆಗೆ ಇನಿ ಅವು ಸೆಕೆಂಡ್ ವ್ಲಾಗ್ ಪಾಡೊಂದುಲ್ಲೆ ಏರ್ ಮಾತ ಫಸ್ಟ್ ವ್ಲಾಗ್ ತುತ್ತಿದ್ದಾರೆ ಯಾನ್ ಲಿಂಕ್ ಪಾಡುವೆ ಅವು ತೂಲೆ ಇನ್ನಿತ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪಲೆ ಎನ್ನ ಸ್ಟೇ ಉಪ್ಪುನಿ ಶೆರಟನ್ ಫಿಜಿ ಹೋಟೆಲ್ ಸೊ ಯಾನಿಸೆ ಅವಲೇ ಪೋಂದುಲ್ಲೆ ಇಸೆ ಯಾನ್ ರೂಮ್ ಪೋಂದುಲ್ಲೆ ಸತ್ಯ ಪನ್ಪಿನಂಡ ಮಸ್ತ್ ಸಾಕಾತಂಡು ದುಬೈಡ್ ಫಿಜಿ ಬರ್ರೆಗೆ 26 ಗಂಟೆ ಅಂಡ್ ಐಟಿ ಯಾನ್ 20 ಗಂಟೆ ಫ್ಲೈಟ್ ಡೇ ಇತ್ತೆ ಟೈಮ್ಲ ಅಂಚಿಂಚಿ ಆತನ ದೇಕ್ಪಂಡ ದುಬೈಡ್ ಫಿಜಿ 2 ಗಂಟೆ ಎದುರುಂಡು ಫಸ್ಟೇ ಸಾಕಾದಿತ್ತಂಡು ಬೊಕ್ಕ ಮೂಲ ರೂಮು ಬಂದಾಗ ಒಂದು ಸುನಾಮಿ ಇವ್ಯಾಕ್ಯುಯೇಷನ್ ಅನ್ನು ಪಾಡ್ದಾರೆ ನಾನು ಎಡ್ಡೆ ನಿದ್ರೆ ಬರ್ಪುಣಿಂಗ್ ರೂಮಿಗೆ ಬತ್ತು ಮಿಯರೆ ಕೊಯೆ ಬಕ್ಕ ಸೀದಾ ಜೆತ್ತೆ ಅನ್ ಆತ ಸಾಕಾದಿತ್ತು ಮಧ್ಯಾಹ್ನ 2 ಗಂಟೆ ಜೆತ್ತಿನ ಯಾನು ನೆಕ್ಸ್ಟ್ ದಿನ ಕಾಂಡೆಲಕ್ಕೆ ನಿದ್ರೆ ಜಾಸ್ತಿ ಅದು ಮಂಡೆ ಸರಿ ಇಜ್ಜಿಸೆ ಗಾಡಿ ನಾನೆಲ್ಲ ಬೈಜಿ ಗಾಡಿ ಓಲು ಗೊತ್ತು ಇಟ್ ಲೈಕ್ ಹೋಟೆಲ್ ಯಾನ್ ಫೋನ್ದಲ್ಲೇ ಬ್ರೇಕ್ಫಾಸ್ಟ್ಗೆ 619 ರೆಸ್ಟೋರೆಂಟ್ಗೆ ಆಕ್ಸೆಸ್ ಉಂಡನು ತೂಕ 619 ರೆಸ್ಟೋರೆಂಟ್ ಓಲ್ ಉಂಡನು ಬ್ರೇಕ್ಫಾಸ್ಟ್ ಮಾತಾಂಡು ಯಾನಿಗೆ ಪೋದಲ್ಲೇ ಮಿಗಲೆಗಿಸಿ ಅಂಚೂರು ಹೋಟೆಲ್ ಸರೌಂಡಿಂಗ್ ತೋಚ್ಪಾವೆ ಬೊಕ್ಕ ಬೇಲೆ ಪೋರೆ ಉಂಡು